ನಮ್ಮ ಇತ್ತ ಅಜ್ಜಿನ ಬರ್ಡೇಗೆ ಡೆಕೋರೇಷನ್ ಮತ್ತು ಮಂತೊಂದಿಲ್ಲ ಬಲೂನ್ಸ್ ತೊಟ್ಟಿಗೂ ಅಂಚ ಐತೆ 16 ಗಂಟೆ ಕೇಕ್ ಕಟ್ಟಿಂಗ್ ಮಂತೊಂದಿಲ್ಲ ಅಜ್ಜಿಗೊಂದು ಮತ್ತು ಗೊತ್ತಜ್ಜಿ ಕೇಕ್ ಕಟ್ಟಿಂಗ್ ಮತ್ತು ಅಂಚ ಇತ್ತೆ ನಮ್ಮ ಡೆಕೋರೇಷನ್ಸ್ ಮಾತಾಂಡು ಬಲೂನ್ ಊದುದು ಮಾತಾಂಡು ಅಂಚಿತ್ತ ಅಜ್ಜಿ ತಿತ್ತು ಪೋಯಿ ನಮ್ಮ ಅಜ್ಜಿನ ರಿಯಾಕ್ಷನ್ ಇಂಚಪ್ಪುನ್ ಪಂತು ಬೇರೆ ಬರ್ಡೇಗೆ ಬಲೆ ಪೋಯಿ ಅಜ್ಜಿ ಜೈದೇರು ಅರೆಗಿತ್ತ ವಿಶ್ಮಾನ್ ಪೆರೆ ಪೋಪೆರ್ ಚಿನ್ನನ್ನ ಇತ್ತೆ ನಮ್ಮ ಹಾಲಿಡ್ ಮತ್ತು ಹೈಡ್ ಆತ ಅನ್ಸುತ್ತೆ ಚಿನ್ನನ್ನ ಪೋದ ಅಜ್ಜಿ ಲಕ್ಕಾವೇರು ಆಯ್ ಬೊಕ್ಕ ಆರ್ಪಿದೈ ಬರ್ಪೇರ ಆಯ್ ಬೊಕ್ಕ ನಮ್ಮ ಸರ್ಪ್ರೈಸ್ ಕೊರ್ಪ ಅದನ್ನ ರಿಯಾಕ್ಷನ್ ಇಂಚಪ್ಪನ್ ಪಂತೋಕ ಬಲೆ दिन ये आए बार बार दिल ये गाए बार बार दिन ये आए बार बार दिल ये गाए तो जिए हजारों साल ये मेरी है यार तू हैप्पी बर्थडे टू यू हैप्पी बर्थडे टू यू हैप्पी बर्थडे टू यू बार बार दिन ये आए बार बार दिल ये गाए तो जिए हजारों साल ये मेरी है यार तू हैप्पी बर्थडे टू यू ओहो हैप्पी बर्थडे टू यू आहा हैप्पी बर्थडे टू यू ಅಜ್ಜಿನ ಬರ್ಡೇ ಅನ್ಸ ಹೊಟ್ಟೆಲಿ ತೊಗೊಂಡಿಲ್ಲ ಸ್ಪಂದಕ್ಕೆ ಕುಂತ ಕೈತಲ್ಲ ಅದು ಪೊಡು ಕೇಕ್ ಕಟ್ಟಿಂಗು ಅಂಚದ ಕೇಕ್ ಕಟ್ಟಿಂಗಿಗೂ ಹೊಟ್ಟೆಲಿ ತೊಗೊಂಡಿಲ್ಲ ಡಿನ್ನರ್ಗೂ ಆಯ್ಬೊಕ್ಕ ಡಿನ್ನರ್ ಕೊಂಡಾಡಿ ತೊಗೊಂಡಿಲ್ಲ ವಾ ಹೊಟ್ಟೆಲಿ ಗೊತ್ತಿತ್ತು ನಿಂಗೆ ಕುಂದ ಕೈತ ನಮ್ಮ ಅಮ್ಮಲ್ಲಿದೆ ನಮ್ಮ ಹೋಟೆಲ್ಗೂ ಹೋಗ್ಬೇಕು ಈ ವ್ಲಾಗನ್ನು ಕಂಟಿನ್ಯೂ ಮಾಡ್ಬೇಕಲೆ ಎಂಕಲಿತ ಹೋಟೆಲ್ಗೂ ರೀಚ್ ಆಯ ಹೋಟೆಲ್ ಮತ್ತು ಫುಡ್ ಐಟಮ್ಸ್ ಆರ್ಡರ್ ಮನ್ಪ ಅವೇ ಮತ್ತು ಎಂಚು ಬೊಕದಾದ ಮತ್ತು ಆರ್ಡರ್ ಮಂದ ಪನ್ನಿಕ್ಲೆ ತುಜಪಾವೆ ಅಲ್ಪ ಏನ ಸಾನಕ್ಕ ಕುಂದೇನು ಮುಲ್ಪ ಮಾನಕ್ಕ ಮುಲ್ಪ ಸನ್ನಿಧಿ ಅಕ್ಕ ಮುಲ್ಪ ದಿವ್ಯ ಮಾಮಿ ಮುಲ್ಪ ಚಿನ್ನಣ್ಣ ಅಲ್ಪ ರೇಣು ಮಾಮಿ ಕುಲ್ದೇರು ಮುಲ್ಪ ನಮ್ಮ ಕುಲ್ದೇರು ಆಯ್ಬೊಕ್ಕ ಸೆಕೆಂಡ್ ಚೇರಿಡು ಯಾನ್ ಕುಲ್ದಾರ ಆಯ್ಬೊಕ್ಕ ನೆಕ್ಸ್ಟ್ ಬೊಕ್ಕ ನ ಪಪ್ಪ ಆಯ್ಬೊಕ್ಕ ಲೋಕೇಶ್ ಆಯ್ಬೊಕ್ಕ ಜೀರಮ್ಮ ಒಂಬೇರ್ನೂರು ಇರುತ್ತೆ ಒಂಬೆ ಶೈನಿಂಗ್ ಆಗಿ ಬರ್ತಾರೆ ಅಲ್ಲ ಪಪ್ಪ ಫುಡ್ ಬಟ್ಟಿ ಬೊಕ್ಕ ಈ ವಿಡಿಯೋ ಕಂಟಿನ್ಯೂ ಮಾಡ್ತೆ
ಫುಡ್ ಫೈನಲ್ಲು ಎಂತ ತುಜಪಾವ ಇದು ಚಿಕನ್ ಮ್ಯಾಂಚೂಸು ಇದು ಚಿಕನ್ ಲಾಲಿಪಾಪ್ ಇದು ಚಿಕನ್ ಗ್ರೇವಿ. ಮೆಲ್ಲ ಮೆಲ್ಲ ನಮ್ಮ ತಿಂದಾಡ ಇತ್ತ ನಮ್ಮ ಅಂಚಿಂಚು ವಾಕ್ ಮಾಡಿಲ್ಲ ಅಂಚೆ ಕೂತು ಮಸ್ತ್ ಡೀಪ್ ದಲ್ಲ ಇಚ್ಚಿ ಐ ವಾಂಟ್ ಟು ಸ್ವಿಮ್ ನಮ್ಮ ಫೋನ್ we are on the way to the swimming pool. ಪವನಿಕ್ಲೆಗ ಸ್ಲೈಡ್ ಮಾಡ್ಕೊಂಡು ಸೊ ಸ್ಲೈಡ್ ಉಂಟು ಬ್ಲೂ ಬೊಕ್ಕ ರೆಡ್ ಇಪ್ಪ ಕಲ್ಪಡ್ದು ಮುತ್ತ ಪೋವಾರ ನಮ್ಮ ಸ್ವಿಮ್ಮಿಂಗ್ ಪೂಲ್ದ ಚೇರಿಡು ಕುಲ್ಲರೆ ಪೋವೊಂದುಲ್ಲ ಸ್ವಿಮ್ಮಿಂಗ್ ಪೂಲ್ದ ಚೇರ್ ನಿಕ್ಲೆಗ್ ತೋಜಪ್ಪಾವ ಆಯ್ಬಕ್ಕ ನಮ್ಮ ಕುಲ್ಲರೆ ಪೋಯಡಿ ಬಲೆ ಪೋಯ್ ಹಕ್ಕು ಮತ್ತೆ ಕುಲ್ದೆ ಸಂಜೆ ಕಮ್ಮನ ವಾಪಸ್ ಹೋಗಲ್ಲ ನಮ್ಮ ಗಾಡಿಡು ಒಂದೇ ಜನ ಅಕ್ಕಲ ಗಾಡಿಡು ಮಸ್ತ್ ಜನ ಅಜ್ಜಿನ ಬರ್ಡೇ ಇತ್ತ ನಮ್ಮ ಹೋಟೆಲ್ ಇಡು ಸೆಲೆಬ್ರೇಟ್ ಮಾಡ್ತು ಬತ್ತ ಹೋಟೆಲ್ ಎಂಚಂಡು ಶೋಕಾಂಡ್ ಅಲ್ಪದ ಫುಡ್ ಮತ್ತೆ ಎಂಚಿತ್ತು ಲಾಯಕ್ ಇತ್ತಂದು ಶೋಕಾಂಡ ಸೆಲೆಬ್ರೇಷನ್ ಶೋಕಾಂಡ್ ಖುಷಿಯಾಂಡ್ ಬಾಯ್ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಸೈಡ್ ಬೆಲ್ ಉಂಡು ಅವೆ ನೋಡ್ತಲೆ ಬಾಯ್.